ಇಜ್ಜಕ್ಕ ಇನಿಯಾ ಪೂಜಿ ಒಂಜು ವಾರ ಮದುವೆದಲ್ಲಿದ್ದ ಬೇಲೆನೆ ಉಂಡು ನೆಕ್ಸ್ಟ್ ವೀಕ್ ಬರ್ಪೆ ಇನ್ನು ಯಾಚಿನ ಸೋಪುಡು ಬೇಲೆ ಮಂತುಂದುಲ್ಲ ಆಯ್ ಅರ್ಜೆಂಟ್ ಲೆತ್ತೆ ಯಾಚಿ ಎನ್ನ ಮಿತಿ ಎಡ್ಡೆ ನಂಬಿಕೆ ದೀತಿ ಲೆತ್ತೆ ಅಂಚ ಅದು ಬತ್ತನೆ ಒಂಜಿ ಗ್ಲಾಸ್ ನೀರು ಕಾಣಲ್ಲ ಬರ್ಪೆ ನೆಕ್ಸ್ಟ್ ವೀಕ್ ಬರ್ಪೆ ಅಕ್ಕ ದಯಾ ಒಂಜಿ ಗ್ಲಾಸ್ ನೀರು ಕಾಣ ಪಣ್ಣೆ ದಯಾ ನಿನ್ನಡನೆ ಪಣ್ಣೆ ಬರ್ರೆ ಒಂಜಿ ಗ್ಲಾಸ್ ನೀರು ಕಾಣ ದೇ ಅಯ್ಯ ನೀರು ಕೇನೊಂದಿಲ್ಲ ನಿಕ್ ನೀರು ಕಂತು ಕೊರ್ರೆ ಪೂಜ ಈರತ್ತ ಪೋನಾಗ ಪಣ್ಣಿ ಆಯ್ನೆ ತೂ ಒಂದು ಪ್ಲಾನ್ ತೂವೇರ ಕಲ್ವೆಲ್ಲ ಕೊಲ್ಲಿ ದಾದಾಂಡ ಕಣ್ಣೊಂದು ಪೋವೇಂದು ಒಂಜಿ ಫಿನಿಸ್ ಮಲ್ತ್ ಕೊರ್ ಮಾಡ್ತಿ ಲೆತ್ತೆ ಅಂತ ಏನ್ ಬರ್ತೈತೆ ಹೆಂಕ್ ಮಾರಲಿ ದೇ ಅವು ಮೋನೆ ಮಾತ್ರ ಕಲ್ವೆಲಕ್ಕ ಓ ಒಂದು ಅನಿಸ್ನ ಬೈಕ್ ಆತ ಇಂಬೇಡ ಅಂಚ ಬತ್ತನು ಸರ್ ನಮಸ್ತೆ ನಮಸ್ತೆ. ಮುಂದೆ ನನ್ನ ಫ್ರೆಂಡ್ನ ಬೈಕ್ ಆರಿರೆಗ್ ಮಾರಿಯರ ಯಾರು ನಿಮ್ಮ ಫ್ರೆಂಡು? ಅನಿಸ್ ಅನೀಸ್ ನಿಮ್ಮ ಫ್ರೆಂಡಾ? ಹ್ಞೂ ಅವರು ಸೇಲ್ ಮಾಡಿರೋದಲ್ಲ. ಅವರು ಈ ಬೈಕಿಗೆ EMI ಕಟ್ಟೋದು 3 ಮಂತ್ ಆಯಿತು. ಅದಕ್ಕೆ ತಗೊಂಡೋಗ್ತಾ ಇರೋದು. ಹೌದಾ? ಎಷ್ಟು ಕಟ್ಟಲಿಕ್ಕೆ ಬಾಕಿ ಇದೆ? ಅದು 11,235 ಇದೆ. ಹೌದಾ? ಅದು ನಾನು ಕಟ್ತೀನಿ. ಹಾಂ, ಓಕೆ. ಎಷ್ಟು? 11,235. ಸರ್ ಸೆಂಡ್ ಆಯಿತು. ಹಾಂ, ಓಕೆ. ಕೀ ತಗೊಳ್ಳಿ. ಇಲ್ಲ, ನೀವು ಎಲ್ಲಿಂದ ತಂದ್ರಿ ಅವ್ರಿಗೇನೆ ಕೊಡಿ ಹೋಗಿ. ಓಕೆ ಓಕೆ. ಮಲ್ಲ ಜಡತ ಲೆಕ್ಕ ಬೈಕ್ ತಂದು ಬೈದೆ. ಹಲೋ, ನಿಕ್ ಬೈಕ್ಗೆ EMI ಕಟ್ರೆ ಕಾಸಿಜ್ಜಿಂಡೆ ನಿಕ್ ಎಂಡ ಕೇಂದ್ರ ಪೂಜಾ ಅವು ಕ್ಯಾಶ್ ಕೊಡ್ದೆತ್ತಿನ ಬೈಕ್ ಮಾರ ಯಾನೇ ಮುಲ್ಪ ಸರ್ಕಲ್ ರೀತಿನ ಬೈಕ್ ತೋಜಿಕೊಂದು ಟೆನ್ಷನ್ ಇಲ್ಲ. ಸರಿ. ಇಂದ ಸಮೋಸ ಆತೆಡ್ಡೆ ಜನ ಕೋಳದಡ್ಡೆತ್ತು ದಾದ ಪನ್ಪಾರು ಇಂದು ಕೊಡದಾನೆ ಸಮೋಸ ಬೇತೆ ದಾದ ಬೋಡು 20 ರೂಪಾಯಿದ ಮುಜಿ ಜೀರಾ ಕೊಡು. ಮುಂದೆ ಬೇತೆ ದಾದ ಬೋಡು ಬೇದಲ್ಲ ಬರ್ಚಿ ಇಂದೇನು ಇಂಚನೆ ಬತ್ತವಪ್ಪನ ತೊಟ್ಟ ಬಾಡ್ದು ಗುರು. ಹಾಂ ನೇನ ಅವಂದು ಎಂಚ ಪರ್ಪರಿರು ವಾ ಮೂಜಿ ಕಾಸ್ತಿ ಯವ್ವ ಎಂಚಿ ಪೆಟ್ಟು ಎಂಚಿನ ದಾದ ಬಂಡೆ ಹಾಕಿಂದಾಯಿ ಓಣ ಸ್ವಾಮಿನಿ ಕೊರಡಿ ನಮಸ್ತೆ. ಜಿಮ್ಮಿಗೆ ಜಾಯಿನ್ ಮಾಡಿ ಎಂಕ್ ಇಂಚ ಆವಲ್ಯ ಅಕ್ಕನ ಮದಿಮೆ ಉಂಡು 5 ದುಂಬು ಎಂಕ್ ಇಂಚ ಆವಲ್ಯ ಈ ಟೆನ್ಷನ್ ಅನ್ಕೋತಿ ಜಾಯಿನ್ ಅಲ್ಲಿ ಮಲ್ತ್ಕೊರ್ಕ. ಹಾಂ ಹಾಂ ಮದ್ಮೆ ಇನಿ ಬೈಯಗೆ 4 ಗಂಟೆ ಸರಿ ಬಾಯ್. ನಮಸ್ತೆ. ಮುಂದೆ ಜನ ಗಾಡಿ ತೂಯಾರ ಬರ್ತೇನೆ. ಮುಂದೆ ಆಯ್ತಾ ಗಾಡಿ ತುಲೆ ಗಾಡಿ ತುಲೆ 20 ರೇಟ್ ತಮ್ಮಿ 30 ಬಂಡ್ಲೆ 10 ಅಂಕ್ ನೆನಪು ಪಾಡು 30 ಬಂಡ್ಲೆ ಓಕೆ ತೂಯಾರ ಎಂಚುಂಡು ಗಾಡಿ ಎಟ್ಟುಂಡು ಏತ್ ರೇಟ್ಗೆ 30,000. ವಾವ್ ಲಕ್ಕಿ ಹಾಕಿ ಆತ ಎಡ್ಡ ಗಾಡಿ ತಿಕ್ಕಿಜ 30,000ಗೆ 30,000 ಜಾಸ್ತಿ ಅಂಡಿ ಒಂದು 20 ಉಪ್ಪಡು ಎನ್ನ 20 ತಿಕ್ಕಂಡು ಇನ್ನು 14 ಅಲ್ಪ. ಅಣ್ಣ